ನಮಸ್ಕಾರ ಮಾತೆರೆಗ್ಲಾ, welcome back to Disha's vlog. ಇನಿ ಇದಾದ ಪಂಡ ಬಂಗೂಡೆ ಪುಳಿ ಮುಂಚಿ ಮನ್ಪುಗಂದು. ಒಂದೇ ಮಾರ್ಕೆಟ್ ಹಿಡ್ದಿತ್ತೆ ಬತ್ತದು ಬಂಗೂಡೆ ಪತ್ತೊಂಬತ್ತೇನು. ಸೊ ಒಂದೇನು ಪುಳಿ ಮುಂಚಿ ಮನ್ಪುಗಂದು. ಅಂಚ ಮಮ್ಮಿ ಪುಳಿ ಮುಂಚಿಗೆ ರೆಡಿ ಮಲ್ತೊಂದುಲ್ಲೇರು. ಪೋಯಿ ಫಸ್ಟ್ ಒಂದೇನು ಕಟ್ ಮಂತದ್ಲದೆ ತೊನುಗ. ಓಕೆ, ನಮ್ಮ ಕುಡ್ಲದಕ್ಲಿಗೆ ಪೂರ ಬಂಗುಡೆ ಪುಳಿ ಮುಂಚಿ ಪೂರ ಸ್ಪೆಷಲ್ ಅತ್ತು ಮಲ್ತೊಂದು ಉಪ್ಪು ನಮ್ಮ. ಬಟ್ ನಮ್ಮ ಇಂಚ ಮಲ್ಪ ಅಂದು ತುಷ್ಪಾಗ ಅಂದು ಯಾನ್ ಮಮ್ಮಿಡ ಪಂತೆ ಪುಳಿ ಮುಂಚಿ ಒಂಚೂರು ಗಟ್ಟಿ ಗ್ರೇವಿ ಲಕ್ಕ ಮನ್ಪ್ಲೆ ಅಂತ ಅಂದು. ಸೊ ತೋಷ್ಪಾವೆ ಬಲೆ. ಅರು ಮಸಾಲ ರೆಡಿ ಮಂತೊಂದುಲ್ಲೇರು ತೂಕ ಪೊಯ್. ಈ ಮುಂಚಿ ಪೊತ್ತು ಒಂದುಲ್ಲೇರು. ಮಮ್ಮಿ, ನೆಟ್ ಒಂಜಿ ಏತ್ ಮುಂಚುಂಡು ಮಮ್ಮಿ? ಆ 15 ಮುಂಚುಂಡಿಗೆ. 15 ಮುಂಚಿನ ಪೊತ್ತೊಂದುಲ್ಲೇರು. ಒಂಜಿ ಡೀಪ್ ಪೊತ್ಪೋಡು ನೇನು ಇರೋದು ಅತ್ತೆ ಮಮ್ಮಿ. ತವಾ ಫ್ರೈ ಲಕ್ಕ ಒಂಚೂರು ಗ್ರೇವಿ ಗ್ರೇವಿ ಲಕ್ಕ ಅಂಚ ಪುಳಿ ಮುಂಚಿ ಮನ್ಪುನತೆ. ಒಂದೇ ನೇನು ಪೊತ್ತದು ಪುರ ಅಂಡು. ಇತ್ತೆ ಒಂಜಿ ಪ್ಲೇಟ್ಗ್ ಪಾಡ್ದಿತ್ತು ನೋಡು. ನಮ್ಮ ಮಸಾಲ ಐಟಮ್ಸ್ ಪೂರೆಲ್ಲ ಪೊತ್ತುದಿತ್ತು ನೋಡತೆ. ನಮ್ಮ ಇನಿತ ಮೇರು ಕುಕ್ಕಿಂಗರ್ ಮೇರು ಕುಕ್ಕು ನಮ್ಮ ಏಪಲ ಯಾ ಮಲ್ಪುನತೆ ಮಮ್ಮಿ. ಆ ಎಬೋ ಮೋನೆನೆ ಈ ನೀರು ಮನ್ಪ್ಲಿ ಮೊಕ್ಕ ಈತ್. ಏಪಲ ನಿನ್ನ ತಿಂದು ತಿಂದು ಸಾಕಾಂಡ. ಐಕಿ ನೀನು ಯಾನ್ ಎನ್ನನೆ ಮಾಡ್ತದೆ ಯಾನ್ ತಿನ್ಪೆ. ಅದೇ ಆ. ಅಂದಿಯ. ಅಂದೆ ಈ ಕೊತ್ತಂಬರಿ ಪಾಡ್ಯಾರ. ಏತ ಕೊತ್ತಂಬರಿ ಜೋರ್ ಪಾತೆರೋಡು ಮಮ್ಮಿ, ಕೇನುಜಿ ಮೈಕ ಇಜ್ಜಿ ನಮ್ಮಡ. ಒಂಜಿ ಅಂದಾಜಿ ಒಂಜಿ ಪುಂಡಿ. ಒಂಜಿ ಪುಂಡಿ ಕೊತ್ತಂಬರಿ. ಎರಡು ದಾಸೆಮಿ. ರಡ್ಡು ದಾಸೆಮಿ. ಒಂಜಿ. ಚೂರು ಜೀರಿಗೆ. ಏಪಲ ನಮ್ಮ ಬಂಗುಡೆ ಕಜಿಪುಗ ದಾದಪುರ ಪಾಡುವ ಮೀಂದ ಕಜಿಪುಗ ಅವೇ ಐತೆ. ಪೂರ ಐಟಮ್ಸ್ ಪಾಡೋಡು ಗೈಸ್, ಮಸಾಲ ಐಟಮ್ಸ್ ಮಾಡೋಡು. ಸ್ವಲ್ಪ ಮೆತ್ತಿ ಪೂರ ಪಾಡ್ದು ಒಂದೆಲ್ಲ ಒಂಚೂರು ಶೋಕುಡೆ ರೋಸ್ಟ್ ಮಲ್ಪೋಡು. ಬೆಚ್ಚ ಮಲ್ತದು ಪೂರ ಎಕ್ಲ ಚಳಿ ಹತ್ತಿನಕ್ಕೆ ಪೂರ ಬೆಚ್ಚ ಮುಟ್ಟಾದು ದೆತ್ತ ನೋಡು. ಬೊಕ್ಕ ದಾಲ ಪಲ್ಲೆ ಮಮ್ಮಿ? ದಾದ ಪನ್ಪಿನಿ ಪನ್ನೀರ್ ದಾದ ಉಂಡು. ಇರ್ನ ಕೆಲವು ಟಿಪ್ಸ್ ಪೂರ ದಾಲ ಇತ್ತಂಡ. ಸ್ಪೆಷಲ್ ದಾಲ ಇಜ್ಜಿ. ಸ್ಪೆಷಲ್ ಅತ್ತೆ ಟಿಪ್ಸ್ ಪೂರ ದಾಲ ಇತ್ತಂಡ. ಬಂಗುಡ ಐತಾರ ಅದು ಬಂಗುಡದ ಕಜ್. ಅಂದು ಇಡೀ ವಾಮಂಜೂರು ತಿರ್ಗಾಯಿರೆ ನಾನು. ದಾಯೆ? ಬಂಗುಡೆ ನಾಡೊಂದು ಮೀನು ನಾಡೊಂದು ಬೊಕದಾಯಿ. ಕೋರಿ ಬರೋ ಬಡ್ಸಿ. ಕೋರಿ ತಿಂದು ತಿಂದು ಸಾಕಾಂಡ್. ಇಂದ ಫ್ರೈ ಆಂಡ. ಆ ಅಂದು ಫ್ರೈ ಆಂಡ್. ಬಟರ್ ಟ್ರಾನ್ಸ್ಫರ್ ಆಗ್ತದೆ ಮಿಕ್ಸಿ. ನಾನು ನೇನು ಡೈರೆಕ್ಟ್ ಮಿಕ್ಸಿಗೆ ಪಾಡ್ನು. ಬೊಕ್ಕ ನೆಕ್ಸ್ಟ್ ನೆಕ್ ನೀರುಳ್ಳಿ ಪೂರ ಪಾಡ್ದು, ಬೆಳ್ಳುಳ್ಳಿ ನೀರುಳ್ಳಿ ಪೂರ ಪಾಡ್ದು. ಇಂಚ ಕುಲ್ಲಿ ಅಂಡೆ ಯಾನ್ ಓಡೆ ಪಾಡೋಡು ಮಿಕ್ಸಿಗೆ ತಿನ್ನ ಜಕ್ಕೆಲಿಗೆ ಪಾಡೋಡು ಅಮ್ಮ. ದಾದೆ ಮಮ್ಮಿ, ಒಂದು ತೆಲಿಪ್ಲೆ ವ್ಲಾಗ್ಡ್. ಏ they ಮುಂಚಿ ಪೂರ ಮಿಕ್ಸಿಗೆ ಪಾಡೊಂದು ಗೈಸ್. ಮೆಣಸು. ಬೆಚ್ಚ ತಾಗುಡು ಮಾರ ಇದ್ದಿ. ತಾಗಡು. ಕೊತ್ತಂಬರಿ ಪೂರ ಐಟಮ್ಸ್ ಪಾಡ್ದು ಇತ್ತೆ ಅರಶಿನ ಪಾಡೊಂದುಲ್ಲೇರು ಒಂಚೂರು. ಬೊಕ್ಕ ಏಳೆಡ್ದು ಎನ್ಮಾರಿ ಒಂಜಿ ಬೊಳ್ಳುಲಿ ಪಾಡ್ನಾಂಡು. ಬೊಕ್ಕ ದಾದ ಗೊತ್ತಿನ ಗೈಸ್, ಖಾರ ಬೊಡಿ ತಿನ್ನಕ್ಲೆ ಮಸ್ತ್ ಖಾರ ಬೊಡಿ ತಿನ್ನಕ್ಲೆ ಮುಂಚೆ ಒಂಚೂರು ಜಾಸ್ತಿ ಪಾಡ್ಲವೆ. ಎಂಕ್ಲೆಲ್ಲ ಖಾರ ಕಮ್ಮಿ, ಎಂಕ್ ಆ್ಯಕ್ಚುಲಿ ಖಾರ ಜಾಸ್ತಿ. ನೆ ಮೇರೆ ದುಂಬು ತಿನ್ನೊಂದಿತ್ತೇರಿ, ಇತ್ತ ಮೇರೆ ಖಾರ ಅಪ್ಪುಜಿಗೆ ಮೇಡಮ್ ಜಿ ಅಂದಾತ. ಸೊ ಅಂಚ ಅದು ಖಾರ ಒಂಚೂರು ಕಮ್ಮಿ ಮಲ್ದೇರು. ಜಾಸ್ತಿ ಖಾರ ತಿಂದ್ರ ಬಲ್ಲಿಗೆ ಐಕ ಅದು ಮುಂಚೆ ಒಂಚೂರು ಕಮ್ಮಿ ತೊಂದ ಬೋಡ ಐನಕ್ಲು ಚೂರು ಜಾಸ್ತಿ ಪಾಡ್ಲಿ. ಐದು ಬೊಕ್ಕ ಎಡೆ ಮುಂಚಿಲ ಪಾಡುಲೆ ಅಮ್ಮಿ ಚೂರು. ಆ ಎಡೆ ಮುಂಚಿಲ ಪಾಡುಲಿ. ನಮ್ಮ ಎಡೆ ಮುಂಚೆ ಪಾಡೊಂದು ಇಜ್ಜ. ಒಂದು ಒಂಜಿ ಎಲ್ಲಿ ಅರ್ಧ ಕಂಡೆ ನೀರುಳ್ಳಿ ಈತೇನು ಪಾಡ್ದು ನೆಕ್ಕು ಚೂರಿ ಒಂಜಿ ಪುಳಿ ಪಾಡ್ದು ಕಡೆದು ತೊನೋಡು ಒಂಜಿ ಗೈಸ್. ಈತ ಪುಳಿದೆ ತೊಂದಿರು. ಸೊ ಈತೇನು ಪಾಡ್ದು ಈತೇನ್ ಇತ್ತೆ ಗ್ರೈಂಡ್ ಮಲ್ಪೊಡು. ಚೂರು ನೀರು ಪಾಡೋಡೆ ಮಮ್ಮಿ. ನೀರು ಪಾಡೋದು ಗ್ರೈಂಡ್ ಮಾಡ್ಕೊ. ಚೂರು ನೀರು ಪಾಡ್ದು ಗ್ರೈಂಡ್ ಮಲ್ತದೆ ತೊನೋಡು. ಐದು ಬೊಕ್ಕ ನಮ್ಮ ಬಂಗುಡೆ ಪುಳಿ ಮುಂಚೆ ರೆಡಿ. ರೆಡಿ ಪುಳಿ ಮಿಂಚಿ ಮಾಡಿ ಮುಂದಿದ್ದೀನಿ. ಇತ್ತೆ ಗ್ರೈಂಡ್ ಮನ್ಪುಗ. ಇಂದೆ ಗೈಸ್, ಈತ ಬಂಗುಡೆ ಕಟ್ ಮಲ್ದೆ ತೊಂದೇರು ಮಮ್ಮಿ. ಐದ ತೆತ್ತಿಲ ಉಂಡು. ಅಂಚನಿಂದೆ ಈ ಮೇಟ್ ಬಿಸಲೆಡ್ ಮಲ್ತೊಂದುಲ್ಲೇರಿ ನೀ. ಸೊ ಬಿಸಲೆಗ್ ಬಿಸಲೆಡ್ ಇನಿ ಅತ್ತೆ ಎಂಕ್ಲೆ ಏಪಲ ಬಿಸಲೆಡೆ ಮನ್ಪುನು ಮೀನ ಕಜಿಪು. ಬಿಸಲಿಗೆ ಎಣ್ಣೆ ಪಾಡ್ದೇರು. ಇತ್ತ ಎಣ್ಣೆ ಓ ಎಣ್ಣೆ ಪಾಡ್ದು ರಟ್ಟುಂಡಿಯೆ ಪಟ ಪಟ. ರಡ್ಡು ಚಮಚ ಎಣ್ಣೆಗೆ ಐಕ್ ಕರಿಬೇವು ಪಾಡಿಯರು. ಅವು ಪಟ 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 ಪಡ ಉಂಡು. ಇದು ಬಂಗುಡೆ ತುಲಿ ಮುಲ್ಪ ಫ್ರೆಶ್ ಬಂಗುಡೆ ಐತೆ ಮಮ್ಮಿ ಮಾತ್ರ. ಸೂಪರ್ ಉಂಡು. ನಿಂಕ್ ನೆತ್ತ ತೆತ್ತಿ ಉಂಡತಿ. ತೆತ್ತಿ ಇಂಕ್ ಲಾಯ್ಕ್ ಮಸ್ತ್ ಇಷ್ಟ ಇಂಕ್. ಮುಲ್ಪ ಚಟಪಟ್ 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 ಅಂತ ನೋಡು. ನಮ್ಮ ಕರಿಬೇವು ಸೊಪ್ಪು ಬೊಕ್ಕ ಮುಲ್ಪ ನೀರುಳ್ಳಿ, ಟೊಮೆಟೊ, ಶುಂಠಿ, ಕಾಯಿ ಮುಂಚಿದ ತೊಂದರೆ. ಏತ್ ಕಂಡೆ ನೀರುಳ್ಳಿ? ನಾನು ಒಂದು ಅರ್ಧ ಗಂಟೆ. ನೀರುಳ್ಳಿ ಒಂಜಿ ಅರ್ಧ ಕಂಡೆದೆ ತೊಂದರೆಗೆ ಪಂಡ ಬಂಗುಡೆ ಕ್ವಾಂಟಿಟಿ ಕಮ್ಮಿ ಆತಿ. ಅಂಚ ಈಟ ಪೂರ ಪಾಡೊಂದುಲ್ಲೇರು. ನೀರುಳ್ಳಿ ಪೂರ ಒಂಚೂರು ಫ್ರೈ ಆವಡತೆ. ಒಂತ ಬ್ರೌನ್ ಬರ್ತದೆ ಯಾವ. ಬ್ರೌನ್ ಬರ್ತದೆ. ಚೂರು ಬ್ರೌನ್ ಅವಡಿಗೆ ಫುಲ್ ಶೋ ಫ್ರೈ ಮಲ್ಪೋಡು. ಬ್ರೌನ್ ಮಸ್ತ್ ಗೊತ್ತು. ಓಕೆ, ಈರುಳ್ಳಿ ಚೂರು ಒಂಚೂರು ಫ್ರೈ ಆಯಿನಿ ಶುಂಠಿ ಪಾಡೋಡು. ಶುಂಠಿ ಶುಂಠಿ ಎದ್ದೆ ತೊಂದರೆ. ಒಂಜಿ ತುಂಡು. ಚೂರು ಚೂರು ನಮ್ಮ ನಾರ್ಮಲ್ ಎದ್ದೆತನೋ ಆತದೆ ತೊಂಡ. ಈ ತುಂಡು ಶುಂಠಿ, ಬೊಕ್ಕ ಟೊಮ್ಯಾಟೊ, ಕಾಯಿ ಮುಂಚಿ. ಮತ್ತೆ ಪಜ್ಜಿ ಸ್ಮೆಲ್ ಪೋಡು ಒಂಚೂರು. ಪಾರ್ದು ಚೋಕ್ ಫ್ರೈ ಮನ್ಪೋಡು. ಫ್ರೈ ಪಜ್ಜಿ ಸ್ಮೆಲ್ ಪೋಯಿನೆಟ್ ಒಂಚೂರು ಒಂದು ಮಲ್ತನ್ನ ಉಂಡು. ಪಜ್ಜಿ ಸ್ಮೆಲ್ ಪೋಪಿನೆಟ ಫ್ರೈ ಮನ್ಪೋಡ್ಗೆ ಐದು ಬೊಕ್ಕ ಅರೆ ಪಾಡ್ರೆನಾ. ಮೀನ್ದ ಕಾಜಿ ಪೂರ ಇಜ್ಜಿಂಡಲ ಬಿಸಲೆಡ್ ಮನ್ಪೋಡು, ಟೇಸ್ಟ್ ಆಪುಂಡು ಗೈಸ್. ಅದೇ ಮಮ್ಮಿ, ಮುಲ್ಪ ಶೋಕ್ ಫ್ರೈ ಆಂಡ್. ನೀರುಳ್ಳಿ, ಟೊಮೆಟೊ, ಕಾಯಿ ಮುಂಚಿ ಪೂರ ಶೋಕ್ ಫ್ರೈ ಆಂಡ್. ಬೊಕ ಮುಲ್ಪ ಮಮ್ಮಿ ಕಡಗ್ ಮಸಾಲ ರೆಡಿ ಮಂತಿತ್ತತೆ. ಅವೆನ್ ಗ್ರೈಂಡ್ ಮಲ್ದೆ ತೊಂದಿರಿಂದಿ. ಮಸಾಲ ಎಲ್ಲ ರೆಡಿ ಉಂಡು. ಇತ್ತೆ ಮಸಾಲ ಪಾಡೋಡು. ಪಾಡ್ದೊಂಜಿ ಶೋಕು ಮಿಕ್ಸ್ ಮಲ್ಪೋಡು. ಆಹಾ, ಕಲರ್ ತುಲೆಗೆ ಕಲರ್ ಏತು ಶೋಕುಣತೆ. ಬೊಕ್ಕ ದಾದ ಗೊತ್ತ, ನೆಕ್ ಬಂಗುಡೆ ಲಂಚನೆ ಫ್ರೆಶ್ ಬಂಗುಡೆ ತಿಕ್ಕೊಡತೆ ಅಮ್ಮಿ. ಕಜಿಪು ಮಾತ್ರ ಸೂಪರ್ ಆಪುಣು. ನೇತು ಕೊದಿ ಬರೋಡಾ. ಒಂಚೂರು ತೆಲ್ಪು ಮಲ್ಪುಗ. ದಾ ಮಮ್ಮಿ, ದಪ್ಪ ಉಪ್ಪಾಡು ಮಮ್ಮಿ. ಒಂದು ಮಗಪೇರ ಹಾಪುಜಿದೆ. ಆ ಮಮ್ಮಿ, ದಪ್ಪ ಉಪ್ಪಾಡು ಮಮ್ಮಿ. ಒಂಚೂರು ಒಂದು ಬೆಯ್ಯರೆ ಜಮ್ಮಗ ಅರೆಪು. ಬೆಯ್ಯಡ ಅಂದ್ ಬೊಕ್ಕ ಗಟ್ಟಿ ಆಪುಂಡತೆ ಅವು. ಈತ ಅದಕ್ಕೂ ಮಲ್ಪು. ಈ ತತ್ ಗ್ರೇವಿ ಗ್ರೇವಿ ಪೋಡು, ಗಟ್ಟಿ ಗಟ್ಟಿ. ಗಟ್ಟಿ ಗಟ್ಟಿ ಆಪು. ನಾನು ಬೇಯರುಂಡು ಅರೆಪು ಕೊದಿಪೇರ ಕೊದಿಯರೆಜ್ಜ. ಯಾನ್ ಐಕೇರೆ ಅಡಿಗೆ ಅನ್ಪರ ಉಡ್ಪುಜಿ, ಯಾನೆ ಮಲ್ಪುನ್. ಯಾಪೋಳ ಪಿದಾಯಿ. ಬೊರ್ಚಿ. ಯಾ ಪಿದಾಯಿ ಹೋಗ್ತದೆ ಮಂತವಲ್ಲ. ಬೊರ್ಚಿ ಬೊರ್ಚಿ. ಒಂಚೂರು ಉಪ್ಪು ಪಾಡೋಡವ. ಗೈಸ್, ಇತ್ತೆ ಚೂರು ಉಪ್ಪು ಪಾಡೋಡು. ಯಾನ್ ಐಕೆ ಮೇರೆನ್ ಮೇರೆನ್ ಪೂರ ಅಡಿಗೆ ಅನ್ಪರ ಉಡ್ಪುಜಿ ಐಕೆ. ಗೈಸ್, ಯಾನ್ ಯಾನೆ ಮಲ್ಪುನ್. ರೇಪಣ್ಣ ಮೇರ್ ನಿರ್ಪಟ್ಟು ಪುರ ಕೆಲವರು ಮಲ್ಪುರ ಐಕ್. ಆಯ್ತು, ಕೋಡೆ ಮನ್ಸದಿನ ತೋಚ್ ತೂತ. ಅವು ಪೂರ ಪಂಡ್ರಲ್ಲಿ ಮಮ್ಮಿ. ಬಾರಿ ಶೋಕದ ಕಜಿಪು ಒಂಜಿ ಕೋಡೆದ. ಯಾವ ಜಸ್ ಕೋಡೆ ಒಂಜಿ ಸ್ಪೆಷಲ್ ಕಜಿಪು ಮಲ್ತಿತ್ತೆ. ಎಗ್ಲ ಎಗ್ ಬೋಂಡ ಮಲ್ತದು, ಐತ ಮಂಚೂರಿ ಮಲ್ತಿತ್ತೆ, ಗೋಬಿ ಮಂಚೂರಿ ಲಕ. ಸೊ ಐತ ಯಾನ್ ವ್ಲಾಗ್ ಮಲ್ದೆ ಜವೆ ಗೈಸ್. ದಾಯ ಮಲ್ತಿಜ್ಜ? ದಾಯ ಪಂಡೆ ಇಂಕ ಐತ ವ್ಲಾಗ್ ಯಾನೆ ಮಲ್ದಿರತೆ. ಸೊ ಅಂಚಾದ ಐತ ವ್ಲಾಗ್. ಶೋಕ ಆದಿತ್ತು ಆದಿತ್ತು ನತ ಇನ್ನು ದಕ್ಕಿದಿ ಡಸ್ಟ್ಬಿನ್ಗೆ. ಅವು ಪಂಡ ಸ್ಪೆಷಲ್ ಟ್ರೈ ಮಲ್ಪೆರ ಪೋಯಿನಿ ಅವು. ಅವು ಫ್ಲಾಪ್ ಅಂಡ್. ಅವು ಎಗ್ ಬೋಂಡ ಮನ್ಪೆರ ಪೋದು ಅಂಬಡೆ ಅದಿತ್ತು ನಾವು ಅಲ್ಲನಾ, ಎಗ್ಗದ ಅಂಬಡೆ ಅದಿತ್ತುಂಡು. ಸೊ ಅಂಚಾದ ಬೊಕ್ಕ ಅವು ಗೋಬಿಲ ಆದಿಜಂಡ ಒಂಜಿ ದಾದನ ಒಂಜಿ ಆದಿತ್ತುಂಡು. ಅಂಚಾದ ಅವೇ ನೀನಿ ದಕದಿಂದ ಅಲೆಜ್ಜಿ ಖಾಲಿ ಅದು ಒಂಜಿ ರಡ್ಡ ಅಂಬಡೆ ಒರಿದಿತ್ತು. ಅಂಚ ಡಸ್ಟ್ಬಿನ್ ಪಾಡಿ. ಓಕೆ, ನಮ್ಮ ಆರೆಪ್ಪು ರೆಡಿ ಅವನು ಬರ್ತುಂಡು. ಉಂಟು ಎಡ್ಡೆ ಕೊದ್ದಿಯಾಡು ನನ್ನಲ್ಲ. ನರೆ. ನನ್ನಲ್ಲ ಎಡ್ಡೆ ಕೊದ್ದಿಯೋಡು. ಅರೆಪ್ಪು ಕೊಜ್ಜೊಂದುಂಡುಗೆ. ನನ್ನಲ್ಲ ಎಡ್ಡೆ ಕೊಜ್ಜೋಡು ಗೈಸ್. ಇಂಚ ಗುಲು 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 ಒಂದು ಸೌಂಡ್ ಬರೋಡು. ಗುಲು ಗುಲು ಕೊಡ ನೀನು ಕೊಡ ತೆತ್ತಿದಂತೆ ತೆತ್ತಿದ ಕಚ್ಪು ತಿಂದು ಗುಲು ಗುಲು ಆತಿ. ದಾದೆ. ಎಡ್ಡೆ ಕೊದ್ದಿಯೋಡು ಅನ್ನ. ಎಡ್ಡೆ ಕೊಜ್ಜೋಡು ಗೈಸ್. ಇಂಚ ಗುಳ್ಳೆ ಬರೋಡು, ಗುಳ್ಳೆ, ಬಬಲ್ಸ್. ನನ್ನಲ್ಲ ಕೊದ್ದಿ. ಬಬಲ್ಸ್ ಬರೋಡವೆ. ಗುಲು ಗುಲು. ಶೋಕು ಬಬಲ್ಸ್ ಬತ್ತಿ ಬೊಕ್ಕ ಅವು ಒಂಚೂರು ಡ್ರೈ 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 ಆವಡು ಗೈಸ್. ಅರೆಪ್ಪು ಶೋಕು ಕೊದ್ದಿದ್ದು ನಂದು ಈತ ಗಟ್ಟಿ ಆವಡು. ಈತೆ ಪೊರ್ಲು ಮೀನು ಅಬ್ಬಾ ಬೆಚ್ಚ ಓ ರಟ್ಟಡು. ಒಂದಿತ್ತೆ ಪೊರ್ಲು ಮೀನು ಗೊಯ್ತೊಂಡವೆ. ಸೊ ಈತ ಗಟ್ಟಿ ಪೊಡು ಅರೆಪ್ಪು. ಇತ್ತೆ ನೆಕ್ಕು ಮೀನು ಪಾಡೋಡು. ಮೀನನ್ನು ಅಂಚ ಕಟ್ ಮಲ್ದೇರು ಅವು ಬೊಕ್ಕ ಕಟ್ಟಾಪ್ನ ತಮ್ಮಿ ಅರೆ ದೊಡಿ ಕಟ್ಟಾಪ್ನವು ಇಂದೆ ಇಂಚ ರಡ್ಡ್ ಪೀಸ್ ಮಂದೇರು ಬಂಗುಡೆನ್. ಸೊ ಒಂಜೊಂಜೆ ಬಂಗುಡೆನ್ ಇಂಚ ಜಪ್ಡಾವಡು. ಜಪಡ ಅದು ಕೊಂಚ ಮಂದಿರ ಗೊತ್ತಿತ್ತು. ತುಲೆ, ಒಂಜೊಂಜೆ ಬಂಗುಡೆನ್ ಉದ್ದಗು ಜಪ್ಡಾಯೆರು. ಒಲ್ಪ ಪೂರ ಜಾಗೊಂಡು ಅಲ್ಪ ಪೂರ ಬಂಗುಡೆನು ಸೇರ್ಪೌಂಡು. ಬೊಕ್ಕ ಒಂಚೂರು ಬಂಗುಡೆ ಕೊದ್ದಿನೇ ತೆತ್ತಿ ಪಾಡ್ ನಾಡತೆ. ಕೊದ್ದಿನ. ತೆತ್ತಿ ಪಾಡು ಜರಿ. ತೆತ್ತಿ ಬಿಡ್ಸಿ. ತೆತ್ತಿ ಪಡ್ಚಾ. ಎಂದು ಎಲ್ಲಿ ಅದು ನೆಟ್ಟು ಅಡಿಗೆ ಇದು ಬಿಡೋಡು. ಹಾಂ, ಗ್ಯಾಸ್ ಮೀಡಿಯಮ್ ಹಿಡ್ದಿದ್ದು, ಮೀಡಿಯಮ್ ಆತೆ, ಮೀಡಿಯಮ್ ಆತನ ಸ್ವಿಮ್ ಹಿಡ್ದಿದ್ದು ಫ್ರೈ ಮಲ್ಪೊಡು. ನೇ ಮಸಾಲನ್ ಪೂರ ಇಂಚ ಮಿತ್ತಿಗ್ಲ ಪಾಡೋಡು. ಪಂಡ ಮಂದಿರಿ ಪಾಡು ಬಂಡೆರ ತಿತ್ತಿ. ಇಂಚ ಮೀನಿನ ಪೂರ ಇಟ್ಟು ಮೊರಂಕದು ಏತು ಪೊರ್ತು ನನ್ನ ಬೇಯ್ಪಾವಡು? ಒಂದು 10 ನಿಮಿಷ ಬೇಯಾಡು. ಕೂಡ ಕಂಕನ ಮಾಡ್ರಂಡ. ಎಲ್ಲೆ ಎಲ್ಲೆ ಗ್ಯಾಸ್. ಅಂದು ಮೀಡಿಯಮ್ ಕೂಡ ಕಂಕನ ಮಾಡ್ರಂಡ, ಅಡಿಮೇಲೆ ಅನ್ಪರಂಡ ಮೀನು. ಹಾಂ, they ಶೋಕು ಮಂದಿರಿ ಪೂರ ಪಾಡ್ದು ಇಂಚ ಪೂರ ಮಸಾಲ ಪೂರ ಮಿಕ್ಸ್ ಮಲ್ತದ. ಮಂದಿರ ಪಾಡು ಮನ್ಪ. ಈರತ ಬನ್ನಿ. ಈ ಬಣ್ಣದ ಜಂಪ ಏರು. ಸೊ ಇಂಚ ಬಾಯಿ ಮುಚ್ಚಿದು ಒಂತೆ ಪೊರ್ತು. 10 ನಿಮಿಷ ಅಡಿಗೆ. 10 ನಿಮಿಷ ಅಂಚನೆ. ಬೇಯುಡು. ಸೆಕೆಟ್ ಸೆಕೆಟ್ ಓಡಿಗಿ. ಅಡಿಗೆ ನೆಟ್ಟು ಬೇಯುಡು. ಗ್ಯಾಸ್ ಒಂಚೂರು ಲೋ ಫ್ಲೇಮ್ ಹಿಡ್ದಿದ್ದು ಕೊದ್ದಿಯರ ಬಿಡೋಡು. ಬೇಯರ ಬಿಡೋಡು. ಹಾಂ, ಬೇಯ್ಯರ ಬಿಡೋಡು. ಅಂದೇ ಗೈಸ್, ತೆತ್ತಿ ಪಾಡುಜು ಬಂದಿತ್ತೆ ಸೈಡ್ಗೆ ಅವೆಲ್ಲ ಪಾಡೋದುಲ್ಲೇರು. ಅವು ತಿಕ್ಕುಜಿ ಮಾತ್ರ ತಿನ್ನಿಯರ ಕಲಡು. ಮಲ್ಲೆ ಜತ ಇರೇ ಫ್ರೈ ಮಂದೊಲ್ಲೆ ತೇಮಿ. ಮಲ್ಪುಗುಲೊಂದು ಅವೇ ಬೇರೆ ನಿಕ ಫ್ರೈ ಮಲ್ಪುನಾಲ, ರಸ ಮಲ್ಪುನಾಲ, ಪುಲಿ ಮುಂಚಿ ಮಲ್ಪುನಾಲ. ಓ, ಈರು ಫೇಮಸ್ ಆಪರ್ ಮಮ್ಮಿ. ಇಂದೇ ಲೋ ಫ್ಲೇಮ್ ಹಿಡ್ದಿದ್ದು ಕೊದಿಪೋಡು ಮಮ್ಮಿ. ಈರುಂದು ಪೂರ ಮಂತ್ ನೀರು ಬೊಕ ಫೇಮಸ್ ಆಪರ್. ಬೊಕ್ಕ ಈರ್ ನೆಕ್ ಕುಕಿಂಗ್ ಕಾಂಪಿಟೇಷನ್ಗೆ ಪೂರ ಲೆಪ್ಪು ಏರ್ ಗೊತ್ತುಂಡೆ. ಹಾಂ, ಪೋಪರಾ ಪೋಪರೇ ಪೋಪರೇ ಲೆತ್ತಡ ಕುಕಿಂಗ್. ಲೆತ್ತನ ಬೋಪಿನಿ. ಹಾಂ. ಅಂಜನ ಚಾನ್ಸ್ ಏರಿದೆ. They ಬಂಗುಡೆ ಪುಲಿ ಮುಂಚೆ ಅನ್ಪೇರನ. ಓವಣ ನಾಲೆಜ್. ಚೋಕು ಕೊದ್ದಿಡ್ದೆ ಗ್ರೇವಿ ಪೂರ ತೋಲೆ ಎಡ್ಡೆ ಮೀನು ಗೋಯ್ತೊಂದುಂಡು. ಗಟ್ಟಿ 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 ಆತನ ಮೀನು. ನೇ ಮಾತ್ರ ಮಗಪ್ನಾಗ ಮೆಲ್ಲ ಪೊಡಿ ಆಪುನತೆ ಮಮ್ಮಿ ಮೀನು. ಸೊ ಮಗಪ್ನಾಗ ಜಾಗ್ರತೆ ಮಗ ಪೋಡು. ಎಂಕ್ ಇತ್ತೇನೆ ನೀರು ಬರೋದುಂಡು ಬಾಯಿಡ್ ಪುಳಿ ಮುಂಚಿ ತೂದು. ಕಲರ್ ತೂಲೆ, ಕಲರ್ ಖಾರ ಆತನ ಮಮ್ಮಿ. ಖಾರ ಮಸ್ತ್ ಆತನ. ಯಾನ್ ಟೇಸ್ಟ್ ಏನಾ? ಹಾಂ, ಅರೆ ಪುದ ಖಾರ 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 ಉಂಡು. ಬೊಕ್ಕಲ ಮುಂಚಿ ಮಾಡುವನ್ಪ. ಹೆಂಗದ ಹೊತ್ತು ಖಾರ ಆಟ. ಮುಂಚಿ ಮಾಡು, ಮುಂಚಿ ಮಾಡ್ಲಿ, ಮುಂಚಿ ಮಾಡ್ಲಿ. ಬೊಂಡೋ ಗ್ಲಾಸ್ ಪರ್ಪ ಆತನ ಇತ್ತೆ. They ಎಂತದ ಅದು ಪತ್ತಿ ಎಲ್ಪೈ. ಹ್ಞೂ. ಮನೆಯ ಒಂಚೂರು ನೈನೆ. ನನ್ನ ಚೂರು ಕೊದಿ ಬತ್ತೀನಿ, ಗ್ಯಾಸ್ ಆಫ್ ಮಲ್ಪುನು, ಬೊಕ್ಕ ತಿನ್ಪುನು. ಮಸ್ತ್ ಸಮಯ ಉಂಡು ಬಂಗುಡೆ ಪುಳಿ ಮುಂಚಿ ತಿನ್ನಂದೆ. Because ನಮಕ್ ಫ್ರೈ ಬೊಕ್ಕ ರಸ ಅಂಚ ಮಲ್ತು ಅಂತೇರು. ಪುಳಿ ಮುಂಚಿ ಹೀಟ್ ಹೀಟ್ ಬಂದು ಜಾಸ್ತಿ ತಿಂದ್ರ ಬಲ್ಲಿ ಪುಳಿ ಮುಂಚಿಂದು. ಅಂಚ ಅದು ಇನಿ ಮಮ್ಮಿಡ ಒತ್ತಾಯ ಮಂತದ್ದು ಬನ್ನಿ ಮಮ್ಮಿ ಮನ್ಪ್ಲೆ ಇಂಚ ಮನ್ಪ್ಲೇನ್. ಸೊ ಮಲ್ತೇವೆ. ಈ ದಿನ ನಿರ್ಪಟ ಮನ್ಪುನು ಗೈಸ್. ದ್ಯಾ ಗೊತ್ತುಂಡೆ 2 ದಿನ ಬರಡು. 2 ದಿನ, ಒಂಜಿ ವಾರ ಬರಡು ಮಲ್ಪುನ ಒರಿ ಉಂಡು. ಅಯ್ಯೋ, ಇನಿ ಮಾತ್ರ ಒಂದು ಇನಿ ಖಾಲಿ ಆಪುಜಿ ನಮಕ್. ಸೊ ಕೊದಿ ಬರಡು, ಬೊಕ್ಕ ನನ್ನ ತಿನ್ನಾಗ ತಿಕ್ಕ್ವ್ಯಾನ್. ಓಕೆ, ಅಂದರೆ ಬಂಗುಡೆ ಪುಳಿ ಮುಂಚಿ ಶೋಕ್ ಒಯ್ತದ ನಾವೇ. ಇತ್ತೆ ನಮ್ಮ ವನಸ್ ಮಲ್ಪುಗ. ಬಂಗುಡೆ ಪುಳಿ ಮುಂಚಿ ರೆಡಿ ಆತಣಂದು. ಕಲರ್ ತೂನಾಗನೆ ಗೊತ್ತಾಪುಣತೆ. ವಾವ್, ಟೇಸ್ಟ್ ಮನ್ಪು. ವೆಯ್ಟ್. They taste ಮಲ್ಪುಗ ಯಾನು. ಆಹಾ, ಸೂಪರ್ ಆತುಂಡವೆ. ಒಂದು ಬೊಕ್ಕಲ ಒಂಚೂರು ವೈಪರ ಬುಡೋಡು, ಒಂಚಾರ ವೈಪರ ಬುಡ್ದು. ಎಲ್ಲ ತಿನ್ನೋಡು. ಹ್ಮ್. ಇನಿ ಬರ್ತದೆ ಎಲ್ಲ. ಇನಿ ಮಂತ್ ಎಲ್ಲ ತಿನ್ನೋಡು ಅಂದು. ಬೊಕ್ಕ ನಮ್ಮ ಮಂತದ ಜಾಯಿನ ಪೆಟ್ಟಿಗೆ ತಿನ್ಪುನತ್ತು. ಒಂತೆ ಉಪ್ಪು ಪುಳಿ ವೈಪರ ಬುಡೋಡವೆ. ಅಪ್ಪ ಸೂಪರ್. ನಾನು ಉಂತ ಪುಳಿ ಒಯ್ಪಾಡ್ ಬಂದ ವೆಯ್ಟ್ ಮಂತದ್ದು. ಈ ಉಂಪು ಜನ ಕಟ್ಪೆದಿ. ಬೊಕ್ಕ ತಿನ್ನಂತೆ ಉಂಟನೆ ಆ ಎಡ್ಡುಂಡು. ಆಯ್ತು. ಅಂಚ ಇತ್ತ ತಿನ್ನೋದಿಲ್ಲ. ಸೂಪರ್ ಆತಂಗ ಗೈಸ್, ಟ್ರೈ ಮನ್ಪುಲೆ ಬರೋ ಅವೇ. ಬೊಕ್ಕ ಎಲ್ಲೆಗ್ ನನಲ ಉಪ್ಪು ಪುಳಿ ಪೂರ ಒಯ್ತದುಂಡತೆ. ಎಲ್ಲ ಅಂತ ಕೊಡಕ್ಕನೆ ಅಪ್ಪುಂಡು. ಖಾರ ಆತುಂಡು. ഞാൻ ಎಕಡೆ ಬಂಡತೆ ಖಾರ ಒಂದು ಖಾರ ಆತುಂಡು. ಮುಂಚೆ ಒಂತೆ ಬೊಡಿತ ಒಂತೆ ಖಾರ ಕಮ್ಮಿ ದಕ್ಲು ಒಂಚೂರು ಸ್ಕಿಪ್ ಮನ್ಪೊಲಿ. ಮುಂಚಿ ಜಾಸ್ತಿ ಖಾರ ತಿನ್ಪುನಕ್ಲು ನಾನು ಒಂತೆ ಆ್ಯಡ್ ಮನ್ಪೊಲಿ. ಮುಂಚಿ ಇರೆಂಜಿ ಏನಂತ ಉಪ್ಪುನು. ಸೊ ಕಜಿಪಂತು ಸೂಪರ್ ಇರೇಂಜ್ ಆತನಿ. ಸೊ ಗೈಸ್, ಯಾನ್ ವನಸ್ ಮಂತ್ ತೊನೆ ಬಡಲ್ ಜೋರ್ ಬಡ ಒಂದು ಇಂಕ್ ವನಸ್ ಮನ್ಪೆ. ಬೊಕ ಪುಳಿ ಮುಂಚಿದ ಕಜಿ ಇಂಗಿತ ಬಂಗುಡೆ ಪುಳಿ ಮುಂಚಿದ ಬ್ಲಾಗ್ ಉಂಡತೆ ಎಂಡ್ ಮನ್ಪೆ. ಸೊ ನನಗೆ ಬಂಗುಡ ತೂದು ಬಡ ಆಪಿನತ್ತ ಅಂದ. ಎಂಕ್ ಪುಳಿ ಅರೆಪು ತೂದೆ ಬಡ ಮೀನ್ ತೂದತ್ತು. ಸೊ ಇಂತ ಬೊಕ ಮೀನುಲ ಫ್ರೆಶ್ ಮೀನು ಎಡ್ಡೆ ಉಂಡು. ಓಡದ ಮೀನು ಪಂಡೆರ ಅಂಚ ಅದು ಪದ ಬತ್ತೀನಿ. ಸೊ ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಗೈಸ್. ಜಾಸ್ತಿ ಪಾತೆ ರ್ಯಾಪು ಜಿಂಕ್ ಜೋರ್ ಬಡ ಒಂದುಂಡು ಮೀನ್. ಸೊ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಅಂಚೆನೆ channel first time ತೂ ಒಂದು ನಾನು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆನೆ ಕಮೆಂಟ್ಸ್ ಪೂರ ಮಂತೊಂದು ಪ್ಲೆ. ಕಮೆಂಟ್ಸ್ ತೂಯಿನಾತ್ ಖುಷಿ ಆಪುಂಡು ಇಂಕ್. ಬ್ಲಾಗ್ ಮಲ್ಪೆರ ನನಗೆ ಬ್ಲಾಗ್ ಮಲ್ಪುಗ ಮಲ್ಪುಗ ಅಂದ ಆಪುಂಡು. ಸೊ ಬೊಕ ಅಂಚೆನೆ ಲೈಕ್ ಕೊರ್ಲೆ, ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ನನ್ನ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಆತ್ನೇಟ. ಅರೆಗೋಸ್ಕರ ಅತ್ತೆ, ಎಂಕೋಸ್ಕರ ಒಂಜಿ ಲೈಕ್ ಕೊರ್ಲೆ. ಯಬೋ, ಬಂಗುಡದ ಬಂಗು ಮಾತು ಮಂತೆ ಅತ್ತೆ. ಸೊ ನನ್ನ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಆತ್ನೇಟ, tata, bye, see ya, take care.